ಮೋಕೆದ ತುಳುವೆರೆಗ್ ಸೊಲ್ಮೆಲು. ಯಾನ್ ರಘು ಇಡ್ಕಿದು. ತುಳುವೆರ ಚಾವಡಿ ಬೆಂಗಳೂರು ಮೊಕ್ಲೆನ ಬೊಳ್ಳಿ ಪರ್ಬದ ಉಚ್ಚಯ ಉಂದುವೇ ಫೆಬ್ರವರಿ 12 ತಾರೀಕುದಾನಿ ಬೆಂಗಳೂರುದ ರವೀಂದ್ರ ಕಲಾಕ್ಷೇತ್ರಡ್ ಇಡೀ ದಿನ ನಡಪೆರೆ ಉಂಡು. ಈ ಸಂದರ್ಭೊಡು ಜೋಕ್ಲೆ ಉಜ್ಜಾಲ್ ಪನ್ಪಿ ಜೋಕ್ಲೆ ಕಬಿತೆಲೆ ಬೂಕು ಬುಡುಗಡೆ ಆಯೆರೆಲಾ ಉಂಡು. ಉಂದೆತ್ತ ವಿಸೇಸ ದಾದ ಪಂಡ ಸುಮಾರು ರಡ್ಡ್ ವರ್ಸೊಡ್ದಿಂಚಿ ಸತೀಶ್ ಅಗ್ಪಾಲ್ ಬೊಕ್ಕ ಅರೆನ ಕೂಟದಕ್ಲು ಬೇತೆ ಬೇತೆ ಕಬಿಕ್ಲೆಡ ತುಳು ಜೋಕ್ಲೆ ಕಬಿತೆಲೆನ್ ಬರೆಪಾದ್ ಒಂಜಾತ್ ಬೇತೆ ಬೇತೆ ಮೂಲಡ್ದ್ ಸಂಗ್ರಹ ಮಲ್ತ್ದ್ ಒಂಜಾತ್ ಜೋಕ್ಲೆ ಕಬಿತೆಲೆನ್ ಬೇತೆ ಬೇತೆ ಬಾಸೆಲೆಡ್ದ್ ತರ್ಜುಮೆ ಮಲ್ತ್ದ್ ತುಳು ಬಾಸೆನ್ ಜೋಕ್ಲೆ ಮಟ್ಟೊಡ್ದೇ ಕಟ್ಟೊಡು ಪನ್ಪಿ ಅಂಗಲಾಪುಡು ಈ ಬೂಕುನು ಮಲ್ತ್ದೆರ್. ಉಂದೆಟಿಪ್ಪಿ ಜೋಕ್ಲೆ ಪದ್ಯೊಲೆನ್ ಸಂಗೀತ ಸಂಯೋಜನೆ ಮಲ್ತ್ದ್ ಜೋಕ್ಲೆಡನೇ ಪನ್ಪದ್ ಅಭಿನಯ ಮಲ್ಪದ್ ಜೋಕ್ಲೆಗ್ ಮುಟ್ಟಾವೊಡು ಪನ್ಪಿ ಅಲಚನೆಡುಲ್ಲೆರ್. ತುಳು ಜೋಕ್ಲೆ ಪದೆತ ಈ ಬೂಕು ತುಳು ಸಾಹಿತ್ಯ ಚರಿತ್ರೆಡೇ ಒಂಜಿ ದಾಖಲಾದ್ ಉಂತುನವು. ಅಂಚನೆ ಆನಿ ತುಳುನಾಡ ಸಿರಿ ಮಾನಾದಿಗೆ, ಸತ್ಯಪ್ಪೆ ಬಾಲೆಲು ಆಡಿಯೋ ಬೂಕು ಬುಡುಗಡೆ, ಜೋಕ್ಲೆ ಪದೆರಂಗಿತ, ಜೋಕ್ಲೆ ಪ್ರತಿಭಾ ಪುರಸ್ಕಾರ, ಜೋಕ್ಲೆ ಸಾಹಿತ್ಯದ ವಿಚಾರಗೋಷ್ಠಿ, ತುಳು ನಾಟಕ ಉಂದು ಪೂರ ನಡಪೆರೆ ಉಂಡು. ನಿಕ್ಲು ಮಾತೆರ್ಲ ಈ ಕಾರ್ಯಕ್ರಮೊಗು ಬತ್ತ್ದ್ ಪೊರ್ಲು ಮಲ್ತ್ ಕೊರೊಡುಂದು ಮೋಕೆಡ್ ಬಿನ್ನೈತೊನುವೆ.